suppose that form deposit. Pucce. Hi guys, welcome back to my YouTube channel. Today exam ancha odondulle somara eduttu exam chitte kaltondule adirige puccela vaidu namike kalpere tole an bare vehicle exam ya compound that over the positive percent Oi. Enggak depan ya, exam pan tukang. Exam me. Mana apa? Iji bararij. Bararija? Ija. Unda? Undu gaya. Odada? Odada? Ya? Anda. Iji oda. Od unda amul padila od. Od. ಮಾತ್ರೆಗಳಂಜರು ಓದು ನಂಗೆ ನಿದ್ರೆ ಅಂತೇನೆ ತುಡಿ ಮರುವಾಯಿ ಪುಂಡಿ ಸಣ್ಣ ಒಂಜಿ ಮರುವಾಯಿ ಪುಂಡಿ ತಿನ್ಪುಡು ಬಿಸಿ ಐನ್ ಪಾವುದ ಮರುವಾಯಿ ಪುಂಡಿ ತಿನ್ನಿಯರೆ ಬೋಲೆ ಉಪ್ಪುಡ ನಾಲೈನ ಜನ ಸಣ್ಣ ಮರುವಾಯಿ ಪುಂಡಿ ಬಂದ್ರೆ ಆಜಿ ಪಾವು ಒಂಜಿಂದು ಎಂಚಿನ ತೊಂದ್ರೆ ಫುಲ್ ಉಂಡು ಏರು ಅಲ್ಲಿಗೆ ಬೆತ್ತ ಹೊಣಿತ ಪೂರೆಲ್ಲ ಸೇರಿದು ನಮ್ಮ ಹೆಂಗಂತ ತಾತ ಅಪ್ಪುಜಿ ಎಲ್ಲೇ ಮುಟ್ಟು ಅಲೆಗೆ ನಾವೇ ಅಲ್ಲಿಗೆ ಮನಸ್ಸು ಬರಿಜಿರ ನಾವೇ ಮರುವಾಯಿ ಪುಂಡಿ ಮಲ್ಲ ಜನ ತಲೆಗ ಬಂದಲ್ಲ ತೇರ್ ತಿಂಡ್ರು ತೋಡಿಕ್ಕಲ್ಲ ಯಾ ಬಂತು ಜಾನಿಜ್ಜ ಇಚ್ಚಟ್ಕೊಂಡೆ ಅಕ್ಕಡ ಬಂತೇನೆ ಹೇಗೆ ಇತ್ತು ತೋಡ್ ಮರುವಾಯಿ ಪುಂಡಿಜಿ ಪೂರ ಮರುವಾಯಿ ಪುಂಡಿ ತೋಜಿ ಖಾಲಿ ಮರುವಾಯಿ ದಿಗ್ದು ಎಂಕಲ ಎಂಕ್ಲೆ ಪುಂಡಿ ಸಣ್ಣ ಮರುವಾಯಿ ದಿಕ್ಕುದಿನಿ ಎಂಕ್ಲೆ ಪುಂಡಿ ದಿಕ್ಕುದಿನಿ ಖಾಲಿ ಫಸ್ಟ್ ನಾ ಮನೆ ಪುಂಡಿ ಆಯ್ತುಂಡು ರಾಸಿ ಆಯ್ತು ಐತೆ ಜಾಸ್ತಿ ಪುಂಡಿ ಬೇಪಾರ ಬಲ್ಲಿ ಪುಂಡಿ ಪುಂಡಿ ಅವೆಡ್ಡೆ ಎಡ್ಡ ಒಂದು ಗಟ್ಟಿ ಗಟ್ಟಿ ಆತನು ಕೆಲವ್ದು ಪುಂಡಿ ಕೋಡ್ರ ಹತ್ರ ಬಂದೇನೆ ಎಂಕ ಮಾತ್ರ ಮರುವಾಯಿ ಪುಂಡಿ ಬೆಚ್ಚ ಬೆಚ್ಚನೆ ಇಷ್ಟ ಎಡ್ಡ ಪುಂಡಿ ಜನ ಎಡ್ಡ ಭುಜ ಒಂಥರ ಅಕ್ಕಗೆ ಇಷ್ಟ ಆತನ ಅಕ್ಕಗೆ ಇದು ಕೊಟ್ಟು ಬಳ ಪನ್ಪುನೆ ನನ್ನ ಪೊಮ್ಮಗ ದಾಳ ತುಲೆ ಪೊಮ್ಮೆಗೆ ಪನ್ಪುನೆ ಎಡ್ಡೆಚ್ಚಿ ನನಗೆ ದಾಳ ಮಂತೊಪ್ಪು ತುಲೆ ತೆಲ್ತೊಂದುಲ್ಲೆ ಮರುವಾಯಿ ಪುಂಡಿ ಪ್ರಿಪೇರ್ಡ್ ಬೈ ಶರಣ್ಯ ಸನ್ನಿ ತುಲೆ ಎಕ್ಸಾಮ್ಗೆ ದಾದ ಪಾತ್ರ ಫುಲ್ದಿರ್ಬೋದು ಎಕ್ಸಾಮ್ ಓದಿರ ತುಲೆ ಎಕ್ಸಾಮ್ ಓದ್ಯಾರಂತ ಅಪ್ಪುಜಿ ಮುಲ್ಪ ಟಾರ್ಚರ್ ಅಪ್ಪುಂದು ಮಾತು ಗಿಡಪ್ಪಡು ಅವಳ ಅಕ್ಕ ಇದ್ದರಂತ ಓದ್ಯಾರಂತ ಒಂಜಿ ನಿಮಿಷ ಬಲ್ಲಿ ಉಪದ್ರ ಮಣ್ಪಾಲೆ ತಲೆಗೊಂಜಿ ಸಾಗ ಮಾಡ್ಪಾಡಿ ಜನ ಮಂತೇನೆ ಓದಲೆಕ್ಕಾನೆ ಈ ಪುಚ್ಚದ ಲೆಕ್ಕಣ್ಣ ಅಲ್ಲ ಪುಚ್ಚ ಜಪ್ಪರ ಇದು ಮೂರು ನನ್ನ ಸಣ್ಣ ಕಾಲೇಜ್ ಪೋಪುನೆ ಎಲ್ಲ ಬಾಲೆ ನನ್ನ ಕಾಲೇಜಿಗೆ ಹೋಗ್ಕೊಂಡು ಮಕ್ಕರಂತಂದು ಬಾರಿ ಮೂಲು ಭಾಷೆ ಜನ ತುಲೆ ಮೋಳು ಏತ್ ನಿಕ್ಲೆ ಕೊಂಚ ಏತ್ ಏಜ್ ಲೆಕ್ಕ ತೋಜುವರು ಕಮೆಂಟ್ ಮಾಡ್ಬುಲೆ ಬಾಲೆನ ತುಲೆ ಎಲ್ಲ ಬಾಲೆ ನನ್ನ ತೊಟ್ಟಿಂಡು ಪಣ್ಣ ಲೆಕ್ಕ ಉಳ್ಳಾಳು ಗೋಣಿಜ್ಜಿ ಅಂದ ತುಳ ಸಣ್ಣಗೆ ಭಯಂಕರ ಬೇಜಾರು ಇಲ್ಲ ಇರ್ಬೇಕು ಇರತ್ತೇನೆ ಶಾಲೆ ಕಾಲೇಜ್ ಸ್ಟಾರ್ಟಿಗೆ ಸಣ್ಣ ಬಿಡೆ ನಾನು ಅಡ್ಡಿ ದಿನ ಪುಣೆ ಈತ್ ಬೇಕ ಸ್ಟಾರ್ಟ್ ಅನ್ನಂದು ಅಲ್ಲಿಗೆ ನನ್ನಲ್ಲೇ ಪೋಯರು ಉದಿಸ್ತೀರ ಅವಳು ಇತ್ತೆ ಬಸ್ಸಿಗೆ ಎಡ್ಡೆ ಅಂತು 9 ಗಂಟೆ ಬಿಟ್ಟಿದೆ ಕಾಂಡಿ ಜೊತ್ತೊಂದಿತ್ತಲ್ಲ ನಾನು ಕಾಲೇಜ್ ಹೋಗ್ಬಿಟ್ಟು ಉಂಟಲ್ಲ ಅಕ್ಕು ಜನ ಅಲ್ಲಿ ನಾನು ಹೆಣ್ಮಾರಿಗೆ ಹೋಗ್ಪಣೆ ನನ್ನ ಕಾಲೇಜಿಗೆ చెప్పిడు నన్ను మధ్యాహ్నం వచ్చిరదా పెంచి చెప్పునే సమా సరి నిద్రనే ನನ್ನ ಗೊತ್ತಾವು ನನ್ನ ಮುಗಬನ ನಿದ್ರೆ ಅಲ್ಪಜಿ ಓ ಕಾಲದ ನಿದ್ರೆ ದೀಪಾಳು ರಾತ್ರಿ ನಿದ್ರೆ ಅಲ್ಪಜಿ ನನ್ನ ದೊಡ್ಡಲಂಚಿರದ ನಿಜ ಫರ ಪೂಜಿ ಕಿರ್ಕಿರ್ ರಡ್ಲ ಮಾನಸಿಕ ನಮ್ಮಲ್ ಕಪ್ಪಿಯತ ಕಪ್ಪಿಂಜಿ ಪಾಕಿತ್ತು ಮಸ್ತ್ ಇತ್ತು ಎಂಕ್ಲ ಮೂರನೇ ತೂನಾಗ ಒಂಜೆತ್ತಿರ ಅವು ಮೀನು
നമ്മളെ തുപ്പണ വെഞ്ചാന്ന് പുച്ചലകത്തെ പാരാപ്പു ചടേക്ക് കൊട സണ്ണ തുണിയൊക്കെ പള്ളി പോകുന്നിತ್ತು പള്ളി ആദിപ്പു ചടെಂಚಾವ್ ಮಾಯಿ ಕಾಪುಂಡದಯ ಹಾಯ್ ಗೈಸ್ ಮುಲ್ಪತುಲಿ ಎಕ್ಸಾಮ್ ದಾರ್ನೆ ಮೂಲು ನೇಳರ ಬೈದಿರು ಕಂಡಿ ನೇಳರ ಇದೇ ಮೇರೆ ಗುರ್ತೊಡತ ಆಯ್ ಪಲ್ಲೆ ಅಮ್ಮ ಆಯ್ ಏರಿಗೆ ಆಯ್ ಎಂಚೊಲ್ಲರ್ ಕೇಳಿ ಪೂರ ಎಂಚೊಲ್ಲರ್ ಪೂರ ಓಕೆನಾ ಕೂಲಿಜಿನೆ ಹಲೋ ಓಕೆನಾ ಯೂಟ್ಯೂಬ್ ಅಮ್ಮ ಯೂಟ್ಯೂಬ್ ಓಕೆನಾ ಬಜ್ಜಿರ ತಿಂದು ಮಂದೇ ಬೇಳೆ ಕಾಂಡ ಶುರುವಾಪುಂಡು ಅಡಿಗೆ ಡಿಪಾರ್ಟ್ಮೆಂಟ್ ಇದು ಅಕ್ಕನ ಡಿಪಾರ್ಟ್ಮೆಂಟ್ ಬೇರೆ ಟುಡೇ ಮಲ್ಲ ಮರುವಾಯಿ ಸುಕ್ಕಾಗು ಮೂತುಲೆ ಗಾಯ್ಸ್ ಏತು ಮನ ಮನ ಮರುವಾಯಿ ಸುಕ್ಕಾಗು ಆಡೋಯ್ತ ಏತು ಮನ ಮನ ಮರುವಾಯಿ ಕೌಡೆಲ್ಲಿ ಮರುವಾಯಿ ಪುಂಡಿದ್ದೀನಿ ಕಚ್ಚುಕ್ಕ ಏತು ಮಲ್ಲ ಮರುವಾಯ್ತು ನಿಕ್ಲ ಮಂಡೆ ಹೊಟ್ಟೆ ಅನ್ಪಡ ಮುಳ್ತಿರಿ ತಕ್ಕ ಅದು ಗಟ್ಟಿ ಉಂಡು ಮೀನು ಮೂಡೊಂದಿಲ್ಲರು ಆಯ್ತು ಮೀನು ಫಾರ್ಮ್ಸ್ ಪೇಪರ್ ತುಳಿ ಒಂಜಿ ಓದರಿಜ್ಜಿ ತುಳಿ ತುಳಿ ಎಂಚಿನ ಒಂಜಿ ಅವಸ್ಥೆ ಅವೊಂದು ಒಂದು ಪೆನ್ನು ಬರೀತು ಪೆನ್ನು ತುಂಬುನೆ ಮುಖ ತುಂಬುನೆ ಪೂರ ನೋಟನೆ ಅಂದಿನ ಗೊಬ್ಬರ ಕಾಪಿ ಬೈಕ್ ಬರ್ತಿಲ್ಲ ಒಂದು ಓದಿ ಪೆನ್ ದೀಪು ಒಂದು ಪೆನ್ಸಿಲ್ ಮಾತ್ರ ಕೈ ಕೈ ಅಟ್ಟ ಇಲ್ಲ ಕೈ ಬರೋಟೆ ಮಾಡ್ಕೊಂಡು ಮೇಕಲಿ ಅನ್ಯಾಯ ಬಿಡೈ ಓ ಅನ್ಯಾಯ ಬಿಡೈ ಬರಡಿ ಇದಾಗಿ ಓಡಿದ್ರೆ ಕಂಡು ಅಲ್ಲ ವಾಡಿ ಮಾಡ್ದ ನಾನು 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 ಅನ್ಕೊಂಡ ಕಂಡು ಕರಕೋ ಕರಕೋ ಓಡಿಯಾ ಹಾಯ್ ಮಾಡ್ಕೊಂಡ ಈ ಕಡೆ ಕನ್ನಡ ಆಯೆ ಪೂರ ನೋಟ ನಿಂತ ಕಂಡು ಇಜ್ಜೆ ಪೆನ್ ಇಜ್ಜಿ ಬೆಕ್ಕ ಬಂದೆ ಬುಕ್ ನಾನು ಪತ್ತು ಪೂರ ಓದುವಿಯಾ ಓ ಪೆನ್ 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 ಅವಳಿ ಬರ ಅವಳಿ ಬರ ಪೆನ್ ಮೂಲ ಪೆನ್ ಆಯ್ಕೆ ಆಯ್ಕೆ ಪೆನ್ ಅವನು ಪೆನ್ ಅಪ್ಪ ಇವನಿಗೂ ಎಕ್ಸಾಮ್ ಬಿಜಿ ತುಳಿ ಆಯ ಗೋಲ ಜಾಗಿದ್ದವಳೆ ಅವರು ಆಡು ಓಡುಳ ಆಯಲ ಊಳಿ ತುಳಿ ಬರಿ ಕೊಡೋಳು ಜಾಗನೆ ಕರಿದು ಯಾಪಣ ತುಳಿ ಇಂಚಿನ ಅವಸ್ಥೆ ಎಲ್ಲ ಎಕ್ಸಾಮ್ ಇರೋ ತುಳಿ ಆಯ ಎಕ್ಸಾಮ್ ಬರಪಡತ್ತೆ ಓದು ನಕ್ಲಿನ ಉಪದ್ರ ಅನ್ಪುಣೆ ಆಯ್ಗು ಜನ ಬರಡಿ ಜತೆ ಅಕ್ಕ ಇತ್ತು ಜೋರು ಓದನಗ ಜೋರ ಆಯ್ಗ ಮೇಲ ಕಟ್ಟೊಂದು ಬರ್ಪಣೆ ಉಳಿಪೆದ್ರು ಸೋಪಾಡ್ ಹೋಗುದು ನಮ್ಮ ಹೇಳಿ ಪಾತ್ರ ಕೇಳಿ ಮಲ್ಲ ಜನರ ಅಕ್ಕ ಓಯ್ ಅಕಲ್ತಿ ಅಕ್ಕ ಕುಜಿ ಏಕ ಬಂದಳ ಕುಡಿ ಕುಳೋಣ ಸೋಫಾ ಸೆಟ್ ಲೆ ಕೊಡೋಂದಿ ಆಯ್ತು ದಾನ ಚಾಬಿ ಆಯ್ತು ಲಕ್ಷ್ಮ ಓಯ್ ಗೆನ್ ಪೂಜೆ ಏನು ಪುಣಿಜಿ ಜನ ನ್ಯಾ ನಂತಿ ಪಕ್ಕ ವಿರುದ್ಧ ಲಕ್ಷ್ಮ ನಮೆ ಹಲೋ ಪನ್ನ ನೀ ಮುಂಪೈ ಲಕ್ಕು ಚಿತ್ರ ಆಣ ಲಕ್ಕು ಉದಸಿರ ನಮೆ ಲಕ್ಷ್ಮ ಓದ್ ಬನ್ನಿ ಬಂದೆ ಕೊರಾಡು ಬುಕಾಡಿ ಕೊರಾಯ್ ಪತ್ತು ನಿಂದು ಪತ್ತು ಡ್ರಾಪ್ ನಾಗಲ ಪತ್ತು ಕುರಾಯ್ ಪತ್ತು ಬುಗದ ಆಜಿದಿನೆ ಪತ್ತು ಕರೆಕ್ಟ್ ಅಂಚ bulan ini sih punya buku tak pernah patu ini oh jadi cepet buku patu iya patu buku patu rai tapi ay patu dia patu mina patu kita kai kelak kita guys ay patu ni patu ni nana nanjele betul lili nanjele ay lan nanjele baji nanjele poi ay poi apa ini pun apa tuli ini tuli oke nih nana andu pandam jana dai klak pernah gitu yari ji ya pater ge nyenye nyendu bulan yelme bulan ba bulan cari bumbu cari ini ji cari jaya musuh tu lain tak me bela ada punya apa ah tu punya bulan nidre bulan ya nidre ay teman pernah ikut tiris pada aku tuh bulan ada masa bulan bukan lebih apa tiris pada ni enak dah apa nanti lagi nanti ay ya udah oh berapa apa ABC waduh oh berapa Lekan bu, mulu kan bu, mulu tuh, kayak gitu lah, jalan. Jadi lagi lo ketemu. aku lagi kayak Tiris pada, aja lo lagi. Ada orang ini pada gitu. Cuma orang lagi kan? ತಲೆ ಗಾಯ್ಸ್ ಹಾಂಡಿ ಇಲಾಗ 2 ಮಂತ್ ಅಂತಲ್ಲೇ ತಪ್ಪಂಡೆ ಎಕ್ಸಾಮ್ ಓದುದಾತಿ ಅವಳೆಲ್ಲ ಎಕ್ಸಾಮ್
ಎಕ್ಸಾಮ್ ಪುರಿತ್ತಿನ ಕಾರಣ ಲಾಗ್ ಮನ್ಪೆರ್ಲ ಪುಜ್ಜಿ ಅಂಚ ಪುರ್ಸುತ್ತೆ ಓದೊಂದು ಎಪ್ಪೋಡು ಅಂಚ ಅದು ಲಾಗ್ ನೆಂಡು ಮಂತಂದಿಲ್ಲ ಎಕ್ಸಾಮ್ ಪುರ ಆಯ್ ಬುಕ್ ನಿಕ್ಲಿಗ್ಲಿ ಇಷ್ಟ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲೈಕ್ ಇಷ್ಟ ಬಾಯ್.